Hi guys, my name is Avani Palle. Money. So Seven. I am I am 2 years Suresh. old. Good. So bye bye. We'll see you Baby. tomorrow. So guys, we are celebrating Holi. ఉందా పింక్ పోయి బల బల చూంచికి కాదు ಪಾಪ ತುಚ್ಚು ಬಂಗಾರು ಮೋಣಿ ಎಂದಕ್ಕೋ ಯಾವಿನ ಸೈಡ್ ದಿಕ್ಕ ಗೈಸ್ Share the holy. Bala. So guys, water balloon kande. So pergen kulu. Ekle option is tap, washroom tap upor gazing jaga band. So water balloon ur per aayiji guys. With the now celebrate malpodate. They're not celebrated. Ha. What? What's that? Oshu, attack, Oshu, attack.
ಹಬ್ಬ ಗೈಸ್ ಬಕತೆಕೋ ಗೈಸ್ ಬಾಯ್. ಹ್ಯಾಪಿ ಹೋಲಿ ಗೈಸ್. ಅವನು ಪೆಂಗ್ ಗೊತ್ತಿತ್ತು ನೈಕೆ ನಿಜ ಸ್ವಲ್ಪ ಗೌಡೆ. ಸೊ ಯಾನು ತುಚ್ಚುಲ ಒಂದು ಚಿಕನ್ ಪೆಪ್ಪರ್ ಮಾತ್ರ ತಮಿಳ್ನಾಡು. ಸೊ ನಿಮಗೆ ಆಲ್ರೆಡಿ ಆ ಬ್ಲಾಗ್ ಒಂದು ತೋಜಿ ಪದೇ ಒಂದು ಕೂಡ ತೋಜಿ. ಸೊ ಜಸ್ಟ್ ಒನ್ ಕ್ಲಿಪ್ ಕಿಚನ್ ಈತ್ ದಟ್ ಉಂಟು ಬಿಕಾಸ್ ಎಂಕಲ್ ಒಂದಿಲ್ಲಿ ಡೆಮೋಲಿ ಶಾಪಿನ ಐಕೋಸ್ ಎಂಗ್ ಮುಟ್ಟು ಜೈಜಿನ ಕಿಚನ್ ರೆನೋವೇಟ್ ಮಾಡಿದ್ವಾ. ಸೊ ಒಂದಿಲ್ಲಿ ಪೂರ ಮಗುರ್ನತ್ತೆ ಡೆಮೋಲಿ ಶಾಪಿನ ಇಲ್ಲ ಅಂಚದ ಎಂಕುಲ ಕಿಚನ್ ಇಂಚ ಉಂಟು. ಸೊ ಮಂಡೆಗೆ ತೊಂದು ಸೇರ್ಲ ಪ್ಲೀಸ್. ಕುನ ಚಿಲ್ಲಿ ತಮಿಳ್ನಾಡು ಮಾಡೋ ವಿಧಾನ ನಿನ್ನನ್ನು